ದುಬೈದ ಲೈಫ್ ಎಡ್ಡೆಂಡು ಒಕ್ಕದಾದ ಬನ್ನಗ ಸಿಗ್ತಂಡ ಅವೇನ್ ಎಡ್ಡೆ ಕಾಸು ಸಿಗ್ತಂಡ ಇವಾಗ ನಮ್ದು ಹೊರಡಿದೆ ಫ್ಲೈಟ್ ಇದಟ್ Deton engkai nate gas berpilih kemal beli. Hi guys, welcome to Manishshettyvlog. Inkul banda yanan airport ubudre. Yes. Oke. Mau dah be ini? Nomor trip malper bay dene. Gas kerjaan. Inkul ane airport upidar ni. Poi airport udu air tikku gottiji. Tuka. Phone ka nalat patir ka. Yes. ಫೈನಲಿ ನಾನು ಬಿದ್ದಾಡ್ನಿ ಊರಿಗೂ ದುಬೈದ ಲೈಫ್ ಎಡ್ಡೆಂಡು ಒಕ್ಕದಾದ ಬನ್ನಗ ಸಿಗ್ತಂಡ ಅವೇನ್ ಎಡ್ಡೆ ಕಾಸು ಸಿಗ್ತಂಡ ಮುರಣಿ ನಮ್ಮನ್ನು ಪಿಕಪ್ ಮಲ್ಪಾರ ಏನಲ್ಲ ನೀತು ಪಿಕಪ್ ಮಾಡಿ ಏರ್ ಮತ್ತು ಬೈದೀರು ಐದು ಜನಸಂಖ್ಯೆ ಜಾಸ್ತಿ ಆತಂದೆ ಬನ್ನಗ ಅಟ್ಟು ಲಗೇಜ್ ಮಲ್ಲ ಆತಂಡೆ ಮುರಂಡಿ ಐತಿತ್ತು ಬಾಕ್ಸ್ ಇತ್ತು ಇನ್ನು ಒಂಜಿ ಓಕೆ ಮುಲ್ಪದ ನನ್ನ ಇಂತೆ ಬರೋದಿತ್ತೆ ಸಿದಾಟೆ ಗೊತ್ತಿಲ್ಲಕ ಗಡಿ ನಮ್ಮ ಫಿಶರ್ಮನ್ ಹಬ್ ಫಿಶರ್ಮನ್ ಹಬ್ ಓ ಅಂಜು ಓಕೆ ನಾನು ಅಲ್ಪದ ಪಾಡೋ ವಿಡಿಯೋ ಕದಿಕ್ಕ ಅಲ್ಪ ಏರ್ಪೋರ್ಟ್ ದಿಕ್ಕ ಪೋಯ್ ಸೀದಾ ರೋಡ್ ಹೋಗ್ತು ಹೌದು ನಮ್ಮ ಏರ್ಪೋರ್ಟ್ ಪುದರದೇವು ಟರ್ಮಿನಲ್ 2 పోదుಲ್ಲ ಮುಲ್ಪದ ಪ್ಲೇಸ್ ಏನು ಮುರಲ್ಲ ಪಾರ್ದೆ ಇತ್ತಲ ತೂಲಿ ಬಾರಿ ಪಗೆಲ್ದ ವ್ಯೂ ಇನ್ನೇನು ಮತ್ತೆ ಫ್ಲೈಟ್ ಬಂದು ವ್ಯೂ ತಿಕ್ಕುನದ ಗ್ಲಾಸ್ ಬರ್ ಓಪನ್ ಅಂತ ಬಿಟ್ಟು ಫ್ಲೈಟ್ ಅಂದ ಕಂಡು ವಿದೆ ಲಾಗ್ ಅಂದ ವಿದೆ ತುಂದು ಲಾಗ್ ಕಂಡಿದೆ ಅತಿ ಅವರು ಡೋರ್ ಓಪನ್ ರೂಟ್ ಬೇರೆ ಡೋರ್ ಅದು ಇಂಡು ಓಪನ್ ಇತ್ತು ನನ್ನ ಕತ್ತಲೆ ಅದು ಅಂಚ ನೆಟ್ಟೆಂಡು ಪ್ಲೇಸ್ ಗ್ಲಾಸ್ ಇನ್ಫಿನಿಟಿ ಬ್ರಿಡ್ಜ್ ಈಗೆಲ್ಲ ಪೂರ ಇಡೀ ಒಡೆ ಮತ್ತೆ ಇಂಗ್ಲಿ ಪ್ಲೇಸ್ ಹೋತ ಐತ ದಿನ ಆಯ್ತಾ ಮಾತೆತ್ತಲ್ಲ ಇನ್ಫಿನಿಟಿ ಬ್ರಿಡ್ಜ್ ಎಂಚ ಕಟ್ಟದಿರೋ ಇದೆ ಕೂಲೂರ್ದಲ್ಲಿ ಪಂಚೊಂದು ಯಾರಾತ ಬಂದರಿ ಇನ್ಫಿನಿಟಿ ಬ್ರಿಡ್ಜ್ ಬಂದರ ಕರ್ಬ ಒಂದು ಹೊತ್ತಿದೆ ಹೆಚ್ಚು ಮುಂಡೈತಿ ಅಲ್ಲ ಅದ ಕುಡ್ಲದತ್ತಿ ಚಿಕ್ಕೋಟಿಗೆ ಬಂದಲ್ಲ ನಾನು ಇಲ್ಲ ಆಡ್ಬೋದು ಜಾಗ ಹೋಗ್ತಿತ್ತು ಟರ್ಮಿನಲ್ 2 ನಮ್ಮ ಪೋಂದಿಲ್ಲ ಎಂಟ್ರಿ ಆಗೋದಿಲ್ಲ ಐತೆ ಕೆಲವೇ ಪೊರ್ತುಡು ವಿಮಾನ ರಾಪುವ ನಮ್ಮೊಂಜಿ ಏತ್ ಬಲ್ಲ ಗ್ರಾಮ ಉಂಡು ಆತ್ ಬಲ್ಲ ವಿಮಾನ ಏರ್ಪೋರ್ಟ್ ಉಂಡು ಫ್ಲೈಟ್ ಟಿಕ್ಕಿ ನಮಗೆ ಫ್ಲೈ ದುಬೈ ಫೈನಲ್ ರೀಚ್ ಆಯ ಬೊಕ್ಕ ಅಲ್ಪ ಮಲ್ಪರೆ ಬಿಡಿ ಹಿಡ್ದಂಡೆ ಮಲ್ಕೊಂಡು ಫೈನಲಿ ರೀಚ್ ಆತ ನಮ್ಮ ಏರ್ಪೋರ್ಟ್. ನಮ್ಮ ಫ್ಲೈಟ್ ನಮ್ಮ ಸೀಟ್ ಬಿಟ್ಟು ನಮ್ಮ ಇವ್ರದಾರು ತೆಗೆದೇರು ಹಾಯ್ ಬನ್ನಿ ನಮ್ಮ ಮಂಜನಾಡಿದಾರೆ ತೆಗೆದೇರು ನಮ್ಮ ಬೋರ್ಡಿಂಗ್ ಪಾಸ್ ದೂರ ಬರ್ತದೆ
ಇತ್ತೆ ಕುಲ್ದ ಫ್ಲೈಟ್ ಒಂದು ದುಮ್ಮು ಮಾತ್ರ ಕೆಪ್ಪೆಗೆ ಹಾಕೊಂಡು ಉಂಡು. ಇವಾಗ ನಮ್ಮದು ಹೊರಡಿದೆ ಫ್ಲೈಟ್ ವಿದೌಟ್ Cabin में हवा का दबाव कम होने पर ऊपर पर रेस्ट may we have your attention please. Halo. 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 ಫೈನಲಿ ಇಂಗಳು ರೀಚ್ ಆದ 2 ಜನ ಬಸ್ ಪೇ ನಾನು 600 ತಿಕ್ಕೊಂಡು ಲಗೇಜ್ ಎನ್ನೊಂಜಿ ಬಾರಿ ಬಂಗೋಡುಲ್ಲೇರ ನನ್ನ ಬರೋಡಾತೆ ಬರಬೇಕ. Halo. Bakara. Ada. Awo. Edu vartavu. Locker digidara. Konji funda ini. Awo. Ide vartangi. ರೈಟ್ ಯಾಗ ಬುಕ್ಕರ್ ರಡ್ಜನಲ್ಲ. ಎನ್ನಲ್ಲ ಬ್ಲಾಕ್ ತೆಗೆದು ಎಸ್ ನಮ್ಮ ಫೈನಲಿ ಬಚ್ಪೆ ಅದು ಭತ್ತ ಪಯನ ಯಾರಿದು ಅಲ್ಲೇ ಉತ್ತು ಅಲ್ಲೇ ಹಲೋ ಹಲೋ ಎಕ್ಸ್ಕ್ಯೂಸ್ ಮೀ ಹಲೋ ಇಂಚಿದಲ್ಲಿ ಎಂದೆ ಇಂಚಿದ್ರಿ ಹಲೋ ಒಬ್ಬೋ ಎಸ್ ನನ್ನ ಇಲ್ಲಾಡೆ ಬೋರ್ಡು ಜೋರು ವರ್ಷ ಅರ್ದಿತ್ತು ಬಚ್ಪೇಡ್ ಅಂಚ ಅದಕ್ಕೆ ನಲ್ಪಲ್ಲ ನನ್ನ ಸೀದಾ ಅಜ್ಜಿ ಮನೆಗೆ ಪಕ್ಷಿಗೆರೆಗೆ ಹೋಗೋದು ಫೋನಾಗ ವೀಡಿಯೋ ಪಾಡೆ ಹೋಯ್ತು.